Welcome back to my YouTube channel. ಎಂಚೊಲ್ಲರ್ ಮಾತೆರ್ಲ ಸೌಕ್ಯಲ್ಲರ್ ಪನ್ನೇನು ಎನ್ನುವೆ ಏರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನ್ನೊಂದು ವೀಡಿಯೋನು ಶುರು ಮಲ್ತೊಂದುಲ್ಲೆ. ಮಸ್ತ್ ಟೈಮ್ ಇರ್ದು ಇನಿ ತರುಬೂತ ಐತಿ, ತರುಬೂತ ಐತಿ, ತರುಬೂತೆ ಪಂಡ ಮಸ್ತ್ ಎಲ್ಲಿ ಎಲ್ಲಿ ಇಜ್ಜೆ ಪೊಪ್ಪ ಇತ್ತೆ ಪೋದು ಮೀನು ಪಾತೊಂಬತ್ತೀರು. ಈಗ ತರುಬೂತೆ ಪಂಡ ಮಸ್ತ್ ಇಷ್ಟ ಆತೆ. ಬೊಂಬಾಯಿ ಪುನಗಲ್ ಪಂದಿತ್ತೆ ತರುಬೂತೆ ಪಂಡ ಮಸ್ತ್ ಇಷ್ಟ ಅಂದು. ಅಂಚ ಇತ್ತೆ ಪೊಪ್ಪ ಪೋದು ಮಾರ್ಕೆಟ್ ಹಿಡ್ದು ತರುಬೂತೆ ಪತ್ತೊಂಬತ್ತೀರು. ಬಯ್ಯ ಗಡ್ಡೆ ಮಲ್ಪುಗ ಅಂದು. ಅಂಚ ಗುಜ್ಜೆದ ಅಡ್ಡೆಗ್ ತರುಬೂತೆ ಇದೆ ಫಸ್ಟ್ ಬಿಡ್ಡೆ ಆಪುಂಡತೆ. ಅಂಚ ತೊಜಪ್ಪವೆ ಏತುಂಡು ತುಲೆ ಮೀನು ಮೊದಲೇ ಬೂತಾಯಿ. ಮೊಕ್ಲೆನ ರಡ್ಡ್ ಜನ ಉಂದುಲೆ ಮೂಲು ಬೇರಿ ಮೂಲು ಕಾತೊಂತುದು. ಅಮ್ಮನಟ ಮೀನು ಮಲ್ತೊಂದುಲ್ಲೆರ್. ಇಜ್ಜಿಂಡ ಮೀನು ಮಲ್ಪುನ ಡ್ಯೂಟಿ ಎನ್ನೆ ಇಪ್ಪುಂಡು. ಇತ್ತೆ ಆಪುಜತೆ ಮೀನು ಮಲ್ಪರ, ಐಕ್ಕೋಸ್ಕರ ಅಮ್ಮ ಮಲ್ತೊಂದುಲ್ಲೆರ್. ಇಂಚ ಬಿಸಾತಿಡ್ ಪೂರ ಆಂಡ ಉಂತೊಂದು ಮಲ್ಪರ ಆಪುಂಡು, ತಿರ್ತ್ ಕುಲ್ಲುದು ಮಲ್ಪರ ಆಪುಜತೆ. ಅಂಚ ಒಂತೆ ಫ್ರೈ ಮಲ್ಪುನು ಪನೊಂದು ಇತ್ತೆರಮ್ಮ ಅದೇ, ಒಂತೆ ಸಾರು ಗಂದು. ಅಂಚ ಗೊತ್ತುಜ್ಜಿ ಏನು ಆಪುಂಡು ಒಂದು ಮಧ್ಯಾಹ್ನಗು ರಾತ್ರೆಗಂದು. ಅಂಚ ಅಡ್ಡೆಗೆ ಎಡ್ಡೆ ಆಪುಂಡು ಗುಜ್ಜೆದ ಅಡ್ಡೆಗ್. ನಂಗೆ ಬೇತೆ ಓಲ ಮೀನು ಆತ್ ಇಷ್ಟ ಆಪುಜಿ. ಒಂಜಿ ಬೂತಾಯಿ ಬೊಕ್ಕ ಬಂಗುಡೆ ಪೂರ ನಮ ಅಲ್ಪ ತಿನ್ನೊಂದಿಪ್ಪದೆ. ಅಂಚಾದ್ ಬೂತಾಯಿಲ ತಿಕ್ಕುಂಡು, ಆಂಡ ಊರ್ದ ಬೂತಾಯಿ ಮಸ್ತ್ ರುಚಿ ಇಪ್ಪುಂಡು. ಮೊಕುಲು ಪನೊಂದುಲ್ಲೆರ್ ಯಾವು ಯಾವ್ಗೆ ತೂಲೆ ಉಂತುದುನು. ಇತ್ತೆ ಐತ ಮಂಡೆ ಪೂರ ದಕ್ಕುಂಡ ತುಚಿರೊನ್ವೆರ್ ಮೂಜಿ ಜನ. ಮೊದಲೆ ಇನಿ ಅಮ್ಮ ದಿಕ್ಕೆ ಇಲ್ಡ್ ಮೀನ್ದ ಕಷ್ಟ ಮಲ್ತೊಂದುಲ್ಲೆರ್. ತೂಲೆ ಕೈಲ್ ಪಾಂಡ ನಿರ್ಪೇರ ಮೀನು ಕಲಾಟುಂಡತೆ ಐಕ್ಕೋಸ್ಕರ. ಇನಿ ಮಧ್ಯಾಹ್ನಗು ಬೆಚ್ಚ ಬೆಚ್ಚ ಉರ್ಪೆಲರಿತ ನುಪ್ಪುಲ, ಗಂಜಿ ಬಡ್ತನಕ್ಲೆ ಗಂಜಿ, ಉರ್ಪೆಲರಿತ ನುಪ್ಪು ಬಡ್ತನಕ್ಲೆ ನುಪ್ಪು, ಬೊಕ್ಕ ಬೂತಾಯಿದ ಸಾರು. ಅಂಚ ಬಯ್ಯಾಗ ಅಡ್ಡೆ ಮಲ್ತೊಂದುಲ್ಲ, ಒಂದೆತ್ತ ಗಟ್ಟಿ, ಗುಜ್ಜೆದ ಗಟ್ಟಿ ಮಲ್ತೊಂದುಲ್ಲ. ಇನಿ ಐತಾರತೆ. ಅಂಚ ಗಟ್ಟಿ ಮಲ್ಪುಗ ಅಂದ್. ಜಿಯನ್ನಕ್ಲೆನಂತೂ ಉಲಾಯಿಗಿಡ್ತೆ ತುಲೆ ಸೂತಲೆ ಕೊಂಡಿ ಈತ್ನೇಟಲ ಪಿದಾಯಿ ಗೊಬ್ಬೊಂದಿತ್ತನೆ. ಇನಿ ಆಯೆ ಗೊಬ್ಬರ ಜನ ಉಂಡತೆ. ಅಂಚಾದ್ ಇಜ್ಜಿಂಡ ಯಾನ್ ಮೀಪಾಯಿ ಬೊಕ್ಕ ಕಾಂಡೆ ಮೀಪಾವೆ ಐಡ್ದ್ ಬೊಕ್ಕ ಹೆಚ್ಚ ಬುಡ್ಪುಜಿ, ಉಲಾಯಿಡ್ ಕುಲ್ಲವೆ. ಇನಿ ಅಂತೆ ಜನ ಉಂಡು ಇನಿ ಉಲಾಯಿ ಕೇನೊಂದಿತ್ತಿಜೆ. ಇತ್ತೆ ಯಾನ್ ಗಿಡ್ತೇನೆ. ಅಂಚಿದ ಇಂಚಿದ ಬಾಕಿಲ್ ಪಾಡ್ದು, ಎದುರುದ ಬಾಕಿಲ್ ಪಾಡ್ದು, ಇತ್ತೆ ಪಿರವುದ ಓಪನ್ ಮಲ್ತಿದ್ದು ಯಾನ್ ವೀಡಿಯೋ ಮಲ್ಪರೆ ಅಂದ್ ಬತ್ತೇನು. ಈ ದೊಂಬು ಪಿದಯಿ ಕಡಪುರ್ನಲ ಅಂದ್ ಈ ಜೋಕ್ಲೆನ್. ಅಂಚ ಉಪ್ಪೆಲ್ಲತ್ತ ನುಪ್ಪು ಬೊಕ್ಕ ಬೂತಾಯಿದ ಕಶ್ಪು. ಇಂಚ ಸಾರು ಪಾಡು ನೋಡು, ಇಂಚ ಮಿಕ್ಸ್ ಮಲ್ಪೊಡು. ಜಿಯಾನಿಗೆ ಇಷ್ಟ ಆಂಡ್ ದಾದ ಪಂಡ ಸಾರು ಲಾಯ್ಕ್ ಉಂಡುಗೆ, ರುಚಿ ಆಪುಂಡು ಉಂದು. ಊರ್ದ ಮೀನು ರುಚಿ ಅತ್ತೆ. ಅಂಚ ಯಾನ್ ಇತ್ತೆ ವನಸ್ ಮಲ್ಪೆ ಪಕ್ಕ ಪಕ್ಕ. ಐದು ಬೊಕ್ಕ ತೂಕ ಬಯ್ಯಡಿನ ವೀಡಿಯೋ ಕಂಟಿನ್ಯೂ ಆಪುಂಡು. ಉಪ್ಪು ಬೊಕ್ಕ ಮೂರೊಂದುಲ್ಲೆರ್ ಗುಜ್ಜೆ ನೋಡ್ತಲೆ ಗಟ್ಟಿಗ್ ರೆಡಿ ಮಲ್ತೊಂದುಲ್ಲೆರ್. ಇನ್ನ ತೆಕ್ಕಿದೀರತ ಬಂದ ಕಡೆ ಇತ್ತಂತೆ ಮೂಲು ಇದೆ. ನೆಕ್ಕೊಂಜಿ ಚಮಚ ಪಾಡ್ನು. ನೋಡಿ ಮುದ್ದೊಂದದ ಪರಾಟೆ ಬೇಯರಲ್ಲಿದ್ದೇನೆ. ಹೇಗೆ ಮುಗಾಲ ತುಂತುಲೆ ಬರ್ಸ ಬರ್ರ. ಈ ಸೈಡ್ ಕಬ್ಬಿದೇನು ಬರ್ಸ. ಏತ್ ಕಬ್ಬಿದ್ದಂಡು. ಈ ಫುಲ್ಲು ಕತ್ತಲೆ ಆತ ನಿತ್ತತ್ಲೆ. ಗುಜ್ಜೆದಡ್ಡೆ ಗುಜ್ಜೆ ದಡ್ಡಿಯ ರೆಡಿ. ಉಂದೆನ ಕಟ್ ಮಲ್ತದು ಮೀನ್ದ ಶಾರ್ಗ್ ಮುರ್ಕದು ತಿನ್ಪೊಂದು ಅತಪ್ಪು ಈರ್ ತಿಂತಾರತ. ವೀಡಿಯೋನ್ ಕಂಟಿನ್ಯೂ ಮಲ್ತೊಂದಿಲ್ಲೆ. ಎಂಕುಲು ಜಾಲ್ ಜಾಲ್ಡ್ ಮನ್ಪ ಕಂಡೊಡು ಒಂಜಿ ರೌಂಡ್ ಪಾಡ್ಗ ಅಂದ್. ಜಿಯಾನ್ ಹಾಯ್ ಪನ್ ತುಲೆ ದಂಟೆ. ಹಾಗೆ ಜಾಲ್ಡಿತ ಗೊಬ್ಬುನ ಉದಾಸೀನ ಆತನಿ ಇಂಚಿ ಇಂಚಿ ಪೂರ ಕಂಡೊಡು ಪೂರ ಪೋಪತೆ. ಅವು ಖುಷಿ ಆಪುಂಡು ಬಲ್ಪರ ತಿಕ್ಕೊಂಡಾತ ಅಂದ್. ಬೊಕ್ಕ ಏನಪ್ಪ ಪಂಡ ಅಮ್ಮನೊಟ್ಟುಡು ಒಂಜಿ ನಾಲ್ ಸರ್ತಿ ಅಂಚಿ ಇಂಚಿ ಪೋದು ಬರ್ಪೆ. ಅಂಚ ಇತ್ತೆ ಆನ್ಲೆ ಬತ್ತೆ ಮುಲ್ತಲೆ ಕೇಪ್ಲಪ್ಪು. ಒಂದು ನಿಮಿಷ ತುಲೆ ಕೇಪ್ಲಪ್ಪು. ಒಂದೊಂಜಿ ಬೇತೆ ಮಲ್ಲಿಗೆ ತುಲೆ, ಕಾಡ ಮಲ್ಲಿಗೆ ನಂದೊಂದು ಮಲ್ಲಿಗೆದ ಲೆಕ್ಕನೇ ಉಂಡು. ಬಯ್ಯನ ಪಕ್ಕಿಲು ಬುಲ್ತೊಂದು ಅಂಚಿ ಇಂಚಿ ಅಂಚಿ ಇಂಚಿ ಪೋನ ಖುಷಿ ಆಪುಂಡು. ಹಾಂ ಪೋ ಖುಷಿ ಆಪುಂಡು. ಬೊಕ ಕೆಲವು ಕಮೆಂಟ್ ಬೈದೆ ಎಂಕ್ ದಾದ ಪಂಡ ಮಸ್ತ್ ಸರ್ತಿ ಪಂತೆ. ಬೊಕ ಮಸ್ತ್ ಜನಕ್ಲು ಗೊತ್ತುಂಡು ಅಕ್ಕ ಈರ್ನ ಊರು ಓಲು, ಈರ್ನ ಹಸ್ಬೆಂಡ್ನ ಊರು ಓಲು ಅಂದ್. ಎನ್ನ ಅಮ್ಮನ ಊರು ಬೆದ್ರ, ಎನ್ನ ಹಸ್ಬೆಂಡ್ ಇಪ್ಪುನು ಬೊಂಬಾಯಿಡ್, ಅಂಚ ಎಂಕುಲು ಇಪ್ಪುನು ಬೊಂಬಾಯಿಡ್. ಅಂಚ ಪೊಸ ಪೊಸದಕ್ಲೆ ಗೊತ್ತಿಪ್ಪು ಜಾತೆ ದುಂಬುದ ಪೂರ ವೀಡಿಯೋ ತೂಂಡ ನಿಕ್ಲೆ ಗೊತ್ತಾಪುಂಡು. ಅಂಚ ಬೊಕ್ಕ ಏನಪ್ಪ ಪಂಡ ಪನಿ ಪನಿ ಬರ್ಸ ಬರೊಂದುಂಡು ತುಲೆ, ಜೋರುಂದು ಬರ್ಸ ಬರೊಂದು ಇಜ್ಜಿ. ನಿಕಲ್ನ ಊರುಡು ಪೂರ ಬರ್ಸ ಉಂಡ ಅಂದ್ ಕಮೆಂಟ್ ಮಲ್ತ ಪಲ್ಲೆ ಎಂಕ್. ಇಂದು ಏನಪ್ಪ ಪಂಡ ಆತಿಜಿ ನನ ಬೊರ್ಚಿ ನಾನು ಕೆಡಿಲ್ ಬರೊಂದುಂಡು. ಹಾಂ ಕೂಡ ಬೊರ್ಚಿ ಯಾವು ಒಂಜಿ ಒಂಜಿ ರೌಂಡ್ ಪೋದು ಬತ್ತಾತ ನಮ ನೆಟೆಲ್ಲ ಮಲ್ಲಿಗೆ. ನಿಮಿಷ ದುಂಡು ಮಲ್ಲಿಗೆ ಉಂದು ಏರ್ನ ಇಲ್ಲಾಡ್ ಪೂರ ಉಂಡು ಒಂದು ಕಮೆಂಟ್ ಮಲ್ಪಲೆ. ದಾದ ಪಂಡ ಎಂಕುಲು ನೆಟ್ಟು ಪುದಾರ್ ಪೂರ ಬರಿ ಒಂದಿತ್ತ, ಎಂಕಲ್ನ ಪೂರ ಪುದಾರ್ ಬರೆದು the ಒಂದಿತ್ತ. ಅವು ಎದೂರುಡಿತ್ತಂಡು ಮಲ್ಲ ಇಂದೆತ್ತನ ಅವ್ಲು ಎದುರು ಇಪ್ಪರ ಬಲ್ಲಿ ಮಂಡ್ಯರತ್ತೆ. ಅಂಚ ಒಂದು ತಲೆ ಇಂಚಿಡ್ದು ಬರಚ್ಚಿ ಎಂಕಲ್ನ ಬಾದಾಮ್ದ ಮರ ತಲೆ ಏತ್ ಮಲ್ಲ ಆತುಂಡು. ಅಂದ್ರೆ ಟಾಪ್ ಉಂಡು ಇಲ್ಲಿ ಇಲ್ಲಿ ಬಾದಾಮ್ ಮಾತ ಅದ ಜಿಯನ ಬಾದಾಮ್ ಕಂಡತ ಜಪ ಒಂದಿಲ್ಲೆ. ಅವು ಪಜೀರು ಸೂಕೋರೊಂದಿತ್ತು ನಾವು ಕಂಡದ ಅಪ್ಪನಾಗ. ಅಲ್ಲ ತಿಡೀಲ್ತುಲ ಪಜೀರ್ ಬರ್ಪುಂಡತೆ ಒಂದು ಕಂಡ ದಪ್ಪರುಂಡತೆ ನನ್ನ ಸಾಗೋಲಿ ಮಲ್ಪೊಡತೆ ನಮ್ಮನ ಕಂಡ ಉಗ್ಗುಂಡ್ರ ಬುಡ್ಚ ಸಾಗೋಲಿ ಪಂಡ ಉಗ್ಗ ರೈಸ್ ಮಲ್ಪೊಡತೆ ನನ್ನ. ಇತ್ತೆ ನನ್ನ ಬರ್ಸ ಬರ್ನಾಗ ಅಜ್ಜ ದಪ್ಪು ಏರು ಮೂಲು ಟ್ಯಾಕ್ಟರ್ಡ್ ಟ್ಯಾಕ್ಟರ್ಡ್ ಬರ್ಪು ಟ್ಯಾಕ್ಟರ್ ಬರ್ಪುಂಡು ನನ್ನ. ನಮ್ಮ ಬೊಂಬಾಯಿ ಪೋಯ್ ಬೊಕ್ಕ ಬೊಕ್ಕ ಸ್ಕೂಲ್ಗೆ ಏರ್ ಪೋಪುನು ಬೊಂಬಾಯಿ ಪೋಯ್ಜಿನ್. ಟ್ಯಾಕ್ಟರ್ ನೀರು ಬೈ ತೂತುನತ ಕಂಡು ಕಣ್ಣು ತಾಗು ಕೋಲು ಸ್ಕೂಲ್ ಶುರು ಆಪುಂಡು ಬಾಬಾ ಇರೆಗ್. ಐದು ದುಂಬು ಬತ್ತಂಡ ಗೊತ್ತಾಪುಂಡತ ಊರುಡು ಎಂಚ ಆಪುಂಡು ಇರೆಗ್? ಊರುಡು ಎಂಚ ಆಪುಂಡು? ಶೋಕ ಮಜಾ ಆಪುಂಡ? ಬೊಂಬಾಯ್ಡ್ ಆಪುಜ? ಊರು ಇಷ್ಟ. ಕೋಲು ಕೋಲು ಬಿದ್ದಿರು ತಿರ್ಗಾರವಲ್ಲಿ ಕೋಲ್ ದಿಲ ಕೋಲ್ ದಿಲ ದಕ್ಕುಂದೆ ದೀಲ ಅಲ್ಪ ನಾಯಿಗೆ ಬೋಡಾಪುಂಡು ನಮ್ಮ ಅಂಚಿಂಚಿ ಪೋನಾಗ ದೀಲವು ಕೋಲು ಕಲ್ಲ ಬುರ್ಚಿ ಇಪ್ಪಡು ಕಲ್ಲು ಇಪ್ಪಡು ಅಲ್ಪನೆ. ಒಂತೊಂತೆ. ಬಲ ಇಂಚಿ ಬಲ ಜನಕ್ಕಿತ್ತೆ ಬೊಂಬೆ ಪಾರಿಜ್ಜಿಗೆ ಮೂಲೆ ಕುಲ್ಲುನು ಉಂದು ಕೊಡು. ಹಾಂ ಪೊಪ್ಪ ಬತ್ತಿತ್ತೇರ ತಪಗ ಜಿಯಾನ ತುಲೆ ಪಾಯನ ಪೊಪ್ಪ ಬತ್ತಿಪ್ಪ ನನ್ನ ಟೆಂಕು ಸೂಪ್ ಆಡ್ದಿತ್ತಾದೆ ಪಂಡ ಪಜೀರ್ ಮಸ್ತ್ ಬತ್ತಿತ್ತಂಡು ಐಕೋಸ್ಕರ ಸೂ ಉನ್ಗುದಿತ್ತೇನೆ ಪಜೀರ್ ಪೂರ ಅಪ್ಪ ಸೂಪ್ ಆಡ್ದ ನಾಯಿಗೆ ನೆನಪುಂಡು. ಅಂಚ ಈ ಸರ್ತಿ ಪಾಡ್ರೆ ಇಜ್ಜ ಇತ್ತೆ ಬರ್ಸ ಸೂಪ್ ಅಂಡ ಅಜ್ಜನಕ ಪಾಡ್ದೆ ನೆನಪುಂಡ ಪಪ್ಪ ಎಲ್ಲ ಇರ್ಲಿ ನೆಟೇನತ್ತ ಬೈಕ್ ಇಡ ಪಪ್ಪ ಇದು. ಬರೆಪುನ ಯಾದಿಪ್ಪು ಜಾತ ಐಕ್ ಪನ್ಪುನು ಬರೆಪುನಲ ಯಾದ್ ಮಲ್ಪುಲೆ ಎಂದು ಬರೆಪುನ ಈರೆ ಯಾದ್ ಮಲ್ಪೊಡು ಯಾನತ್ತೆ ಕೋಲ್ ದಕ್ಕ ಬಂಡಲ ತುಲಿ ಕೋಲ್ ಒಂಜಿ ಬೋಡೆ ಆಗಿ. ನನ ಪೋಯಿ ಇಲ್ಲಡೆ ಜೋರು ಬರ್ಸ ಬತ್ತನ ಬೊಕ ಶೀತ ಆಪುಂಡು ಅಂಚೆಲ್ಲ ಶೀತ ಆತಂಡು ತುಲೆ ಉಲ್ ಬಲ್ತು ದಾಂಡು ಕೋಲ್ ದೀಲ ಇಜ್ಜಾವ್ ಕೇನು ಜಾವ್ ಕೋಲ್ ಅವು ಇಲ್ಲಡೆ ಮುಟ್ಟಲ್ಲ ಅಂಚೇನಿ ಗಿಂಚ ಆತಂಡು ಅವ್ಲು ಗೂಡ್ದೊಲೆ ಪಾಡ್ದು ಆತಂಡು ದಾದ ಪಂಡ ಇಲ್ಲದ ಉಲಾಯ ಕುಲ್ಲೋಡತೆ ಪಿದೇ ಬರ್ಪುಲೆಕ್ ಇಜ್ಜಿ ಮೂರಿತ ನಾಲ್ ಸುತ್ತಲ ಓಪನ್ ಇಪ್ಪುನ ಹಿಡ್ದಾತ್ರ ಆ ಖುಷಿ ಆಪುಂಡು. ಅಂಚಿ ಇಂಚಿ ಪೋಂದು ಪೆತ್ತ ಕಟ್ಟುನಂಚಿ ಅತ್ತಂಡ ಇಂಚ ಪೋಂದು ಪೂರ ಇಪ್ಪುವತೆ ಅಂಚ ಖುಷಿ ಆಪುಂಡು. ಎಂಕುಲು ಈ ಸರ್ತಿ ಬತ್ತಿನಲ್ಲ ಲೇಟ್ ಆತೆ ಒಂತೆ ಬೇಗ ಬತ್ತಿದಂಡ ಬೊಕ್ಕಲ ಆತ ಈಗ ಖುಷಿ ಆತು. ಅಂಚ ಇತ್ತೆ ತೋಜ್ಜಿ ಇತ್ತೆ ಮರಿಯಲತ ಅಂಚ. ಏನು ಕೆಲವು ಕಮೆಂಟ್ ಪೂರ ಬೈದುಂಡು ಯಾನ್ ಇನ್ನು ನಾನ್ ಸರ್ ಕೊರೊಡಿತ್ತುಂಡು ಉಂದು ಇತ್ತೆ ಎಂಕ್ ಬಿದೆ ಬತ್ತೆ ಎಂಕ್ ಮದತ್ ಪೋಂಡು ಏನ ಪೂರ ಕಮೆಂಟ್ ಬೈದುಂಡು ಖಾಲಿ ಊರ್ದೊಂಜಿ ನೆನಪುಂಡು ಬೊಕ್ಕೆ ಇನ ಎನ್ನ ಪುದಾರ್ಕೆ ಎಂದೇರು ಎನ್ನ ಪುದಾರ್ ಅಶ್ವಿನಿ ಇಂದು ಹೆಚ್ಚಿನಕ್ಲೆಗ್ ಅವಲ ಗೊತ್ತು ನಿನ್ನ ಪುದರ್ ಎನ್ನ ಚಾನಲ್ದ ಪುದರ್ ತೊಟ್ಟುಡೆ ಉಂಡು ಎಂಕ್ಲೆನ ಚಾನಲ್ದ ಪುದರ್ ಅಶ್ವಿನಿ ಜಿಯಾನ್ ಜೀತ್ ಒಂದು ಒಟ್ಟಿಗೆ ಸೇರಿಸೋದು ಅಶ್ ಆಶ್ ಜಿ ಇಂದ ದೀತೇನೆ ಎಂಕುಲು ಅಂಚ ಹೂವ ಬಾಬಾ ಅಂಚ. ಬರ್ಸ ಆರ್ಪುಂಡ ಅಂದಿನಿ ಕೋಡೆ ಬೇತ ಕೊಡ್ಡು ಬುಡುಂಡತೆ ಮಸ್ತ್ ಬರ್ಸ ಬೈದುಂಡು ಎಂಕಲ್ ನಲ್ಪನೆ ಇಜ್ಜಿ ಬರ್ಸ ದಾದ ಅಂದ್ ಗೊತ್ತಿಜ್ಜಿ ಎಂಕಲ್ ನಲ್ಪ ತಿಡಿಲ್ಲ ಗಾಳಿಲ್ಲ ಉಂದುವೇ ಬರೊಂದುಂಡು ಬರ್ಸ ಅಂತ ತೋಜೊಂದು ಇಜ್ಜಿ ಎಂಕುಲು ಇಲ್ಲದ ಜಾಲ ಬತ್ತ ಅಂಚ ಒಂಜಿ ಕೋಲ್ ದಕ್ಕಿನಿ ಕುಡೊಂಜಿ ಕೋಲ್ ಪೆಜ್ಜೊನ್ನಿ ಬಲ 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 ಉಂದೊಂಜಿ ಕ್ರೋಟನ್ ಪನ್ಪೇರ್ ಉಂದು ಉಚ್ಚು ಬರ್ಪುನೆ ಕತೆ ಅಮ್ಮ ನಡ್ಪುನು ಪನ್ಪೇರ್ ಅಂಚ ಅಂದ್ ಗೊತ್ತುಜ್ಜಿ ಮಾತ್ರ ತುಲೆ ಉಂದು ಮುರಾಣಿ ಪಂಡೈತೆ ಅಬ್ಬಲಿಗೆ ಕಾಟ ಅಬ್ಬಲಿಗೆ ಅಂತುಲೆ ಉಂದು ತುಲೆ ಬಲ್ಲೆನೆ ಅದು ಪೋತುಂಡು ಉಂದೇನಿತ್ತೆ ದೆಪ್ಪೊಡು ಆಪುಂಡು ದಾಯೆ ಜಾಲ್ದ ಬರೀಟುಂಡತೆ ಅವು ಪೂರ ಕ್ರೋಟ ಅಂದ ಉಂದುಲ ಕನತ್ ನತ್ತನೆ ಎಂಕ್ ಒಯ್ ಪುದರ್ ಪೂರ ಗೊತ್ತುಜ್ಜಿ ಉಂದು ಒವು ದೈ ಇಂದ್ ತುಲೆ ಉಂದು ಎಂಕ್ಲೆನ ಜಾಲ್ಡ್ ಪೂರ ಇತ್ತಿನ ದೈ ನೆಟ ಪೂರ ಅಬ್ಬಲಿಗೆ ನಡ್ರಂದ್ ಪೂರ ದೆತ್ತ್ ದೀತೆನ್ ತುಲೆ ಬರ್ಸ ಬರ್ಪುಂಡತೆ ಇದು ಕೊಂಚ ಅಬ್ಬಲಿಗೆ ನಡ್ಕಂದ್ ಉಂದೊಂಜಿ ಏತ್ ವರ್ಷ ಆಂಡ್ ಉಂದಿಜ್ಜಿ ಲಿಂಬೆ ಪುಳಿಕ್ ಆಂಡ ಐಟ್ ಒಂಜಿ ಲಿಂಬೆ ಪುಳಿ ಆತಿಜಿ ತುಲೆ ಖಾಲಿ ದಯ್ಯ ಉಂಡು. ನನ ಉಲಾಯಿ ಪೋಪೆ ಚೂರು ಜೋರು ಪನಿ ಬರೊಂದುಂಡು ಬರ್ಸ ಬರೊಂದುಂಡು ಅಂಚ ನನ ತೂಕ ಇನಿ ಉಂದೆಟ್ಟೆ ಎಂಡ್ ಮಲ್ತೊಂದುಲ್ಲೆ ವೀಡಿಯೋ ನೆಕ್ಸ್ಟ್ ದ ವೀಡಿಯೋ ತಿಕ್ಕುವೆ ಆತೆ ಮಾತೆರೆಗ್ಲ ಬಾಯ್ ಬಾಯ್. ಬಲ್ತುದಾಂಡ್.